ಹಾಯ್ ಮಾತರಿಗ್ಲ ಎಂಕುಲು ಮುಲ್ಪ ಅಂಡರ್ದ ಕೊಡಮಣಿತಾಯ ದೇವಸ್ಥಾನದ ವಾರ್ಷಿಕ ನೇಮೋತ್ಸವಗು ಬೈದ ಅಂಚ ಮುಲ್ಪ ದೇವೆರ್ನ ಗಂಧ ಪ್ರಸಾದ ಸ್ವೀಕಾರ ಮಲ್ಪರ ಪಂದ್ ಮುಲ್ಪ ಲೈನ್ ಉಂತೊಂದ ಮುಲ್ತ ಕೋಲುಗು ಏತ್ ಜನ ಬರ್ಪೆರ್ ಪಂದ್ ಪಂಡನೆ ಸಾಧ್ಯ ಜಾತ್ಲ ಜನ ಬರ್ಪೆರ್ ಇತ್ತೆ ತೂವೊಲಿ ನಿಕುಲು ಕೋಲಾಪುನಲ್ಪ ಏತ್ ಜನ ಉಲ್ಲೆರ್ ಪಂದ್ ಮುಲ್ಪ ಪೂಜೆ ಪೂರ ಐಪುಂಡು ಮಧ್ಯಾಹ್ನ ಮುನಸ್ ಬೊಕ್ಕ ಅಂಗಾರೆ ಪೂಜೆ ಪೂರ ಇಪ್ಪುಂಡು ಅಂಚ ರಾತ್ರಿ ಬೈದನಗ ಬಂಡಾರ ಜಪ್ಪುನ ಕೋಲ ಪೂರ ಇಪ್ಪುಂಡು ಅಂಚ ಇಡೀ ದಿನ ಫುಲ್ಲು ಜನ ಇಪ್ಪೆರ್ ಆತ್ಲ ಜನ ಮುಲ್ಪ ಒಲ್ಪಡ್ದು ಪೂರ ಜನ ಬರ್ಪೆರ್ ಪಂದ್ ಪಂಡನೆ ಸಾಧ್ಯ ಜಾತ್ ಜನ ಇಪ್ಪ ದಾದ ಪಂಡ ಎಂಕ್ಲ ಮನಸ್ರು ದಾದ ಬೇನೆ ಬೇಜಾರು ಇತ್ತುಂಡಲ ಮುಲ್ಪದ ದೈವ ಒಂಜಿ ಕೈ ಮುಗ್ಗಿದ್ ಪೋಂಡೆ ಅವು ಎಂಕ್ಲ ಮನಸ್ರಿತ್ನ ಬೇನೆ ಬೇಜಾರು ದಾದ ಇತ್ತುಂಡಲ ಕ್ಷಣ ಮಾತ್ರಡು ಮಾಜುಂಡು ಅವೇ ಒಂಜಿ ಖುಷಿ ದಾದ ಪಂಡ ಐಕೆ ಮುಲ್ಪ ಮಸ್ತ್ ಜನ ಸೇರ್ದಿಪ್ಪುನು ಪರ ಊರ್ದಗುಲು ಕೋಲಗೋಸ್ಕರನೇ ಬರ್ಪೇರು ಕೆಲವೆರು ಅಂಚ ಮಾತೆರ್ನ ಇಲ್ಲಡ್ಲ ಬಿನ್ನೆರಿಪ್ಪೆರ್ ಆ ದಿನ ಮಸ್ತ್ ಜನ ಬಿನ್ನೆರಿಪ್ಪೆರ್ ಒಂಥರ ಎಂಕ್ಲೆಗ್ ಪರ್ಬದ ಲಕ ಒಂದು ಅಂಚ ತಿಕ್ವೆರ್ ಗುರ್ತದಗುಲು ತಿಕ್ವೆರ್ ಮಸ್ತ್ ಜನ ತಿಕ್ವೆರ್ ಮಾತೆರ್ಲ ಒಟ್ಟಾಪುನಂಚಿತ್ತಿನ ಒಂಜಿ ವಾರ್ಷಿಕ ನೇಮೋತ್ಸವ ಉಂದು ಮಸ್ತ್ ಖುಷಿ ಆಪುಂಡು ಕೋಲದ ಅಲ್ಪ ಮಾತೆರ್ಲ ಗುರ್ತದಗುಲು ತಿಕ್ಕುನ ಅಗ್ಲೆಡ ಪಾತೆರ್ನು ವರ್ಷಗೊರ ಆಪುನಂಚಿತ್ತಿನ ಒಂಜಿ ಖುಷಿ ಉಂದು ಅಂಚ ಮಸ್ತ್ ಮಾತೆರ್ಲಂಚನೆ ಕಾತುಂದಿಪ್ಪೆರ್ ಏಪ ಕೋಲ ಪಂದ್ ಕೇನೊಂದಿಪ್ಪೆರ್.
ಎಂಕುಲು ಇನಿ ಕಾಲೇಜ್ ವಾಪಸ್ ಇಲ್ಲ ಪೋಂದುಲ್ಲ ಎಲ್ಲೆ ಕೂಡ ವಾಪಸ್ ಬರೋಂಡು ಮರ್ಲು ಬುದ್ಧ ಬೊಕ ಮಾಯಂದಲೆ ಕೋಲುಂಡು ಅಂಚ. ಓಕೆ ಗೈಸ್, ಯಾನ್ ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.